ಹಾಯ್ ಫ್ರೆಂಡ್ಸ್, ತುಳುನಾಡು ಅಡುಗೆ ಚಾನಲ್ಗೆ ಮಾತ್ರ ಸ್ವಾಗತ ಸುಸ್ವಾಗತ. ಎಂಚೊಲ್ಲರು ಮಾತ್ರ ಸೌಖ್ಯತೆ ಮರೆಯಲದ ದಿನ ಜೋರು ಬರ್ಸ ಬರೋನುಂಡು ಇಡು ಇನಿ ಎಂಕಲ್ನ ಚಾನಲ್ದು ಒಂದು ರೆಸಿಪಿ ಮಲ್ತೊಂದುಲ್ಲ ಅವೇನು ಪನ್ನಗ ಪೀರೆದ ಸುಕ್ಕ. ಫ್ರೆಂಡ್ಸ್ ಮೂಲೆ ಎಂಕಲು ಒಂದು ಮೂಜಿ ಮೀಡಿಯಮ್ ಸೈಜ್ದ ಪೀರೆನ್ಗೆ ತೊಂದ ಅವೇನು ಪೊರ್ಲು ಮಲ್ತು ಕಟ್ ಮಲ್ತದಿಂದ ನೀರಿಡಬಾರ್ದು ದೀತ ಒಂಜಿ ಮೂಜಿ ಕಾಯಿ ಮುಂಚಿನ ಲಾಯಕ ಮಲ್ತು ಮೂರ್ದು ದಿತ್ತ. ಅಂಚನೆ ಒಂದು ಟೊಮೆಟೊನ ಸ್ಲೈಸ್ ಮಾಡ್ತಿದ್ದ, ಅಂಚನೆ ಒಂದು ನೀರುಳ್ಳಿ ಇಂಚ ಕಟ್ ಮಾಡ್ತಿದ್ದ, ಅಂಚನೆ ಒಂದು ಬೇವ್ರ ಸೊಪ್ಪುಲ ಒಂದು ಒಗ್ಗರಣೆಗೆ ಬಾಡ್ರೆ ಒಂದೊಂದು ಎಂಚ ಮಲ್ಕೊಂಡಾದಂದು ಪಂಪೆ ತೂಲು. ಫ್ರೆಂಡ್ಸ್ ಒಂದು ಬಜ್ಜಿ ಒಂದು ಈಸಿ ಮೆಥಡ್. ಅಲ್ಲಿ ಮೂಲೊಂಜಿ ಬಾಣಲೆ ಎದ್ದಿತ್ತೊಂದಲೆ ಐಕ್ಬಿಟ್ಟು ಒಂಚೂರು ಎಣ್ಣೆ ಬಾಡಲೆ, ಒಂಜಿ 3 ಟೀ ಸ್ಪೂನ್ ದಾತಿ ಎಣ್ಣೆ ಬಾಡಲೆ, 5 ಬೊಕ್ಕ ಐಕೊಂಜಿ ಚೂರು ಸಾಸಿವೆ ಬಿಡಲೆ ಒಂದು ಚಮಚ ದಾತಿ, ಒಂದು ಚಮಚದಾಗಿ ಸಾಸಿವೆ ಬಿಡಲೆ, ಅವು ಕಾಯಿಂದ ಬಂದಾಗ ಒಂಚೂರು ಹುರಿದು ಬಾಡಲೆ. ಲಾಯ್ಕೆ ಕಾಯಿನಾಗ ನಮ್ಮ ಆಯ್ಕೆ ಬೇವ್ರ ಸೊಪ್ಪನ್ನು ಪಾಡ್ರೆ ಎಂಡತ್ತೆ. ಲಾಯ್ಕೆ ಪಟ ಪಟ ಪುಡ ಒಂದು ಉಂಡವು ಇತ್ತೆ ನಮ್ಮ ಒಂದು ಬೇವ್ರ ಸೊಪ್ಪನ್ನು ಈಗ ದಕ್ಕಗ ಈಗ ನಾನು ಫ್ರೈ ಮಾಡ್ತೆ. ಇತ್ತೆ 3 ಬಿಟ್ಟಿದ್ದೀನಿ ನೀರುಳ್ಳಿ ಕಾಯಿ ಗೊತ್ತಲ್ಲ, ಇದು ಮತ್ತೆ ಫ್ರೈ ಮಾಡ್ತೆ. ಅಂಚನೆ ಅವು ಫ್ರೈ ಅವನು ಬಂದಾಗ ಟೊಮೆಟೊಲ ಕಾಯಿ ಮುಗಿಲ್ಲ ಒಟ್ಟಿಗೆ ಬಾಡಲೆ, ಒಟ್ಟಿಗೆ ಪಾರ್ದು ಸರಿ ಮೆಲಗಟ್ಟಿ ಮಲ್ಪಲೆ ಬಾರಿ ಶೋಕದ ಕಲರ್ ಹೋಗಿ ಮತ್ತೆ ಲಾಯ್ತು ಮಿಕ್ಸ್ ಆವಡವು. ಅಂಚನೆ ಮಿಕ್ಸ್ ಮಾಡಿ ಗೊತ್ತ ನಾನು ನೆಕ್ಸ್ಟ್ ಸೀರೆ ಪಾತ್ರೆ ಉಂಟಾಯಿತು. ಟೊಮೆಟೊ ಲಾಯ್ತು, ಕೊತ್ತಿಂಡ ಆಯ್ತು. ಓಕೆ, ನನ್ನ ಮೂರಿಷ್ಟ ಮಸಾಲೆ ಬೇಕು ಮತ್ತೆ ಅದಕ್ಕೆ ನನ್ನ ಪೀರೆನ ಕೂಂಟದು ಬಾಡಲೆ ದಯಬಣ್ಣಗಾಗಿ ಪೀರೆಗೆ ಬೇನಾಗ ನೀರು ಬಾಡ್ರೆ ನೆಜ್ಜಿ ಐತಾನೆ ನೀರಿನ ಬೂಳ್ಕೊಂಡು ಇದು ಬೂಂಡು ಬನ್ನಿ ಪೂರ ಪೀರೆನ ಇದು ಪಾಡಲೆ. ಪೀರದ ಕಲರ್ ಭಾರಿ ಶೋಕು ತೋಜಿನದೆ. ನಮ್ಮ ಆಯ್ನಾದ ತರಕಾರಿ ಮತ್ತು ತಿಂದ ಆರೋಗ್ಯಕ್ಕೆ ಭಾರಿ ಐತೆ. ತರಕಾರಿ ಇಚ್ಚಿನ ಪ್ರೋಟೀನ್ಸ್ ಪೂರ ಮಾಸೋಡು ನಮಗೆ ತಿಕ್ಕು ದಿಯಪ್ಪಗಳ ದಯಪಂಡ ತರಕಾರಿ ತಿಕ್ಕು ನಾವು ನ್ಯಾಚುರಲ್ ಪ್ರೋಟೀನ್ಸ್ ನ್ಯಾಚುರಲ್ ಫೈಬರ್ಸ್ ಪೂರ ನ್ಯಾಚುರಲ್ ಆಗುತ್ತದೆ. ನಾನು ಶೋಕು ಮತ್ತು ಮಿಕ್ಸ್ ಮಾಡ್ತದ ಫುಲ್ ಅಡಿ ಮೇಲೆ ಮಾಡ್ಕೊಡೋದೇನು. ನನಗೆ ನನ್ನ ಒಂಜಿ ಮಲ್ಲ ಚಮಚದಾತು ಉಪ್ಪನ್ನು ಪಾಡಲೆ ಬೊಕ್ಕ ಕಮ್ಮಿ ಬೂರ್ಣ ಬೊಕ್ಕ ಪಾಡಲಿ ಮತ್ತೆ ಖಾಲಿ ಪೀರೆಗೆ ಪತ್ತರೆಗೋಸ್ಕರ ಒಂಚೂರು ಉಪ್ಪನ್ನು ಪಾಡಲೆ. ನನ್ನ ಶೋಕ ಮಲ್ತು ಮಿಕ್ಸ್ ಮಲ್ತೊಂದಿಕ್ಕಲೆ ಅಂಚನೆ ಮೂಲ ಒಂಜಿ ಪುಂಡಿದ ತಾರ ಹಿಂದೆತ್ತೀತ ಪೀರೆ ದಿನ ಶೋಕ ಮತ್ತು ಪೀರೆ ದಿನ ಒಂಜಿ ಪುಂಡಿ ತಾರ ಇನ್ನು ನಾನು ಆಯ್ತು ಬೇನಾಗ ಬಿರ್ಕರೆಂಡು అయినాತು ಊರಿನ ಸಿಮ್ ಹುಡ್ದೇವ್ರ ಟ್ರೈ ಮಾಡ್ಲೆ. ಈ ಕಡೆ ತರಕಾರಿ ಬೇಯನ್ನುಂಡು. ಎಸ್ ಓಕೆ, ಒಂದು ಬೇಯೊಂದು ಬತ್ತಡು ನನ್ನ ನೆಕ್ಕ ತಾರಾಯಿ ಪಾಡ್ಗ
ಈ ಕಡೆ ನಮ್ಮ ತೀರದ ಖಾರ ಇಟ್ಟಿನದೆ ಅದನ್ನಕ್ಕೆ ಆ್ಯಡ್ ಮಾಡ್ತದೆ ನಿಖಲ್ ತೆಗಿಯಾರತ್ತೆ ಫ್ರೆಂಡ್ಸ್ ಈ ಕಡೆ ಮಸ್ತ್ ಇತ್ತು ಜಾ ಇತ್ತೆ ನೀರು ಆಗಿದ್ದು ನೀರು ಆಯ್ತು ಒಂದಾದ ಏತು ಅಂತ ಆತಂತಲೆ ಬಜ್ಜಿ ಒಂಜಿ ಚೂರ ಅಂಚಾದ ತೀರೆ ಮತ್ತು ತೆತನಕ ನಮ್ಮ ಮಸ್ತ್ ಗೆತನು ನಮ್ಮನ್ನ ಸಭೆ ಸಮಾರಂಭಗಳು ನಮ್ಮ ಲೆಕ್ಕ ತಕ್ಕೊಂಡು ಇತ್ತೆ ಏತು ಒಂಜಿ ಚೂರು ಆತಂತಲೆ ಇತ್ತೆ ನಿಗುಲು ಬೋಡಂಡ ಉಪ್ಪು ತೂದು ಉಪ್ಪು ಚಪ್ಪ ತೂದು ಪಾಡಿದ್ವಿ ಒಂದು ಮತ್ತು ಭಾರಿ ಶೋಕ ಅವನು ಗಂಜಿವನ ಸಿಗಿ ನಾಳೆಗೆ ಮಿಕ್ಸ್ ಮಾಡ್ಲೆ ನಾನು ಒಂಚೂರು ಬೊಕ್ಕ ಜಾತಿ ಹೋಗಿ ಆಗಿ ನಮ್ಮನ್ನ ತೀರದ ಕಜಿಪು ರೆಡಿ ಆತನ ಮಗು ಹೇ ನಮ್ಮನ್ನ ಪೀರದ ಕಜಿಪು ಸುತ್ತ ರೆಡಿ ಆತಲೆ ನನ್ನ ಒನಸ ಮಲ್ಪನೇ ಒಂಜಿ ಬಾಕಿ ಭಾರಿ ಶೋಕು ಬೈದನು ಫ್ರೆಂಡ್ಸ್ ನಿಖಲ ಇಲ್ಲಾಡು ಮಾತ ಒಂದೇ ಟೈಪ್ ರೆಸಿಪಿನ ಟ್ರೈ ಮಲ್ಪಲೆ ನಿಖಲ್ನ ಫ್ರೆಂಡ್ಸ್ ನಕ್ಲಿಕ್ಕೆ ರಿಲೇಟಿವ್ಸ್ ನಕ್ಲಿ ಪೂರ ತಿನ್ಪಲೆ ಅಂಚನೆ ಎಂಕಲ್ನ ಒಂದು ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ಪಲೆ ಅಂಚನೆ ಲೈಕ್ ಮಲ್ಪಲೆ ಶೇರ್ ಮಲ್ಪಲೆ ಕಮೆಂಟ್ ಮಲ್ಪಲೆ ಬೆಲ್ ಐಕಾನ್ ಪ್ರೆಸ್ ಮಲ್ಪಲೆ ಈ ಬೆಲ್ ಐಕಾನ್ ಪ್ರೆಸ್ ಮಲ್ಪಂಡು ಹತ್ರ ಎಂಕಲು ಪ್ರತಿ ಸಾರಿ ಮಲ್ಪಿನ ವೀಡಿಯೋ ನಿಕ್ಲಿಕ್ಕೆ ತಿಕ್ಕೊಂಡು ಓಕೆ ನಾನು ನೆಕ್ಸ್ಟ್ ಎಪಿಸೋಡ್ ಬರ್ತಾ ಎಂಕಲು ಹೊಸ ಅಡುಗೆಡು ಥ್ಯಾಂಕ್ ಯು ವೆರಿ ಮಚ್